ಸೊಲ್ಮೆಲು ಏಪ್ರಿಲ್ 5 ತುಳುನಾಡಿಗೆ ತನ್ನಾಲ್ಮದ ದಿನ ಪಂಡ ತುಳುನಾಡಿಗೆ ಸ್ವತಂತ್ರ ತಿಕ್ಕಿನ ದಿನ ಇನಿತ್ತ ದಿನ ತುಳುನಾಡದ ಸ್ವತಂತ್ರಗಾದು ಪೊರ್ಮುದು ಜೀವನು ಕೊರ್ದು 13 ದಿನದ ಸ್ವತಂತ್ರನು ನಮಕು ಕೊರಿಯಂಚಿನ ಪೆರಿಯಾಕ್ಲೆನು ನೆನಪು ಮನ್ಪುನಂಚಿನ ದಿನ ಸಾರತ್ತ ಒರ್ಮಣುತ್ತ 47 ಆಗಸ್ಟ್ 15 ನಮ್ಮ ದೇಶಗೂ ಸ್ವತಂತ್ರ ದಿಕ್ಕಿನ ದಿನ. ಈ ದಿನ ಮಾತ್ರ ತೆರೆದುಕೊಂಡು ಆಂಡ ಈ ಸ್ವತಂತ್ರ ದಿಕ್ಕುನ 110 ವರ್ಷ ದುಂಬು ನಮ್ಮ ತುಳುನಾಡಿಗೂ ಸ್ವತಂತ್ರ ದಿಕ್ಕು ದುಪ್ಪುಂಡು ಪಂಡ ಸಾರತ್ತ 837 ಏಪ್ರಿಲ್ 5 ನಮ್ಮ ತುಳುನಾಡಿಗೂ ಸ್ವತಂತ್ರ ದಿಕ್ಕುದುಂಡು. ಈ ಸ್ವತಂತ್ರ 13 ದಿನಗಳ ಮುಟ್ಟ ಉಪ್ಪುಂಡು. ನಮ್ಮ ತುಳುನಾಡು ಆಡಳಿತ ಆದುಪ್ಪುಂಡು, ಸ್ವತಂತ್ರವಾದ ಆಡಳಿತ ಮಂತೊಂದುಪ್ಪುಂಡು 13 ದಿನ ಮುಟ್ಟ. ಈ ಸ್ವತಂತ್ರ ದಿನಟ್ಟು ಪಾಲ್ಪಡೆಯನಂಚಿನ ನಮ್ಮ ಪೆರಿಯಾಕ್ಲೆ ನಮ್ಮ ನೆನಪು ಮನ್ಪುನಂಚಿನ ದಿನ ಇನಿ ಏಪ್ರಿಲ್ 5 ಸಾರತ್ತ 837 ನಡೀತಿನಂಚಿನ ಈ ಸ್ವತಂತ್ರ ಉಂಡತೆ ನಮಗೆ ಸ್ವತಂತ್ರದ ಚರಿತ್ರದ ಪುಟಗಳು ತುಯ್ಯರ ದಿಕ್ಕುಜಿ ನಮಗೆ ಶಾಲೆ ಪುರ ತುಯ್ಯರನೇ ದಿಕ್ಕುಜಿ ಇಂಚೋಗಿ ಈ ವಿಷಯ ಪುರ ಇದೇ ಬರೋದುಂಟು. ಸಾರತ್ತ 837 ಮಾರ್ಚ್ 29 ಸುಳ್ಯರ್ದು ಪಿದಾಡಿನಂಚಿನ ಒಂಜಿ ಸುಳ್ಯರ್ದು ಪಿದಾಡಿನಂಚಿನ 10,000 ಜನತ ಒಂಜಿ ಸೇನೆ ನಮ್ಮ ದಂಗೆ ಒಂಜಿ ದಂಗೆ ನಮ್ಮ ತುಳುನಾಡದ ಸುರುತ ದಂಗೆ ಪಂದ್ಯ ಪುದರ್ ಪಾಡಿದ್ದುಂಡು. ಸುಳ್ಯದ ಪಿದಾಡಿನಂಚಿನ ಆ ದಂಗೆ 10,000 ಜನ ಮುಟ್ಟ ಉಪ್ಪೇರು. ಆ ದಂಗೆಡು ಕೆಲವೊಂದು ನಮ್ಮ ಕಲ್ಯಾಣ ಸ್ವಾಮಿ ಆದುಪ್ಪು ಕೆದಂಬಾಡಿ ರಾಮಯ್ಯ ಗೌಡರು ಆದುಪ್ಪು ಇಂಚಿನ ಮುಖಂಡರು ಪೂರ ಪಾಲ್ಪಡೆದು ಉಪ್ಪೇರು. ನಮ್ಮ ಸಾರತ್ತ 837 ಏಪ್ರಿಲ್ 5 ಕುಡ್ಲದ ಬಾವುಟ ಗುಡ್ಡೆಗೂ ನಮ್ಮ ಎತ್ತುಂಡು ಈ ದಂಗೆ ಸುಳ್ಯರ್ದು ಬತ್ತಿನ ಈ ದಂಗೆ 10,000 ಜನಕ್ಲೇನ ಬಾವುಟ ಗುಡ್ಡೆಗೆ ಎತ್ತದು ಬಾವುಟ ಗುಡ್ಡು ಪುನ ಪಿರಂಗಿಲೇನ ಬಾವುಟ ಉಂಡತೆ ಐನು ಜಪುಡಾದು ನಮ್ಮ ತುಳುನಾಡದ ಕೊಡಿನ ತುಳುನಾಡದ ಬಾವುಟನ ರಾಪಾವೇರು ಇತ್ತ ತೋಜುನತೆ ಸೂರ್ಯ ಚಂದ್ರ ಉಪ್ಪುನ ಕೇಪುಲ ರಂಗದ ಬಾವುಟನು ನಮ್ಮ ಬಾವುಟ ಗುಡ್ಡೆಡು ಕುಡ್ಲದ ಬಾವುಟ ಗುಡ್ಡೆಡೆ ರಾಪಾವೇರು. ಅಂಡ ದಾದ ಮನ್ಪಡಿ ದುರಾದೃಷ್ಟವಶ ಈ ಸ್ವಾತಂತ್ರ್ಯ ನಮಕ್ 13 ದಿನ ಮುಟ್ಟ ಮಾತ್ರ ತಿಕ್ಕುಂಡು. 13 ದಿನ ಮುಟ್ಟ ತುಳುನಾಡು ಸ್ವತಂತ್ರವಾದ ಆಡಳಿತ ಮಂತ್ರಿಡು. ಅಂಡ 13 ದಿನದ್ದು ಬೊಕ್ಕ ನಮ್ಮ ಬ್ರಿಟಿಷ್ ಸೇನಾಧಿಕಾರಿ ಸೇನೆಲೆಯನ್ನು ಕಡಪರ್ದು ಕುಡ್ಲಗ ಮುತ್ತಿಗೆ ಬಾಡ್ಪಾವೇರು. ಕುಡ್ಲಗ ಮುತ್ತಿಗೆ ಬಾಡಿನಂಚಿನ ಸಂದರ್ಭಡು ಈ ನಮ್ಮ ಕಲ್ಯಾಣ ಸ್ವಾಮಿ ಆದುಪ್ಪು ಕೆದಮಡಿ ರಾಮಯ್ಯ ಗೌಡರು ಆದುಪ್ಪು ಇಂಚಿನ 5 ಜನ ಮುಖಂಡರೇನು ಈ ಪಾಲ್ಪಡೆಯನಂಚಿನ ಈ ದಂಗಡಿ ಪಾಲ್ಪಡೆಯನಂಚಿನ 5 ಜನ ಮುಖಂಡರೇನು ನಮ್ಮ ಇತ್ತದ ಬಿಕರ್ನ ಕಟ್ಟೆ ಉಂಡತೆ. ಆ ಬಿಕರ್ನ ಕಟ್ಟೆಡು ಒಂಜಿ ಆಲದ ಮರಕ್ಕೆ ಮಲ್ಲವಾಯಿನ ಆಲದ ಮರಕ್ಕೆ ಪಾಸಿಗೆ ಬಾಡುವರು. ಆಲದ ಮರಕ್ಕೆ ಪಾಸಿಗೆ ಬಾಡುವರು. ಈ ಪಾಸಿಗೆ ಬಾಡಿನಂಚಿನ ಪುಣಕುಲು ಅವೇತೋ ದಿನ ಮುಟ್ಟ ಅಂಚೆನೆ ಉಪ್ಪುಂಡು. ಈ ಗಿಡುಗಳು ರಣಹದ್ದುಲು ಪೂರ ಆ ಪುಣಕುలను ಕೊಡತ್ತು ತಿನ್ನೊಂದುಪ್ಪುಂಡು. ಇಂಚಿನ ಒಂಜಿ ಸಂದರ್ಭಡ್ ಆ ಒಂಜಿ ವಾತಾವರಣ ತೂಯಿನಂಚಿನ ಜನಕ್ಲೆಗೆ ಈ ವಾತಾವರಣ ಪೋಡಿಗೆ ಮುಟ್ಟ ಉಂಡು. ತುಳಿ ಈ ಬಿಕರ್ನ ಕಟ್ಟದ ಈ ವಾತಾವರಣ ಪೋಡಿಗೆ ಮುಟ್ಟ ಉಂಡು. ಆ ಭೀಕರ ರಣಕಟ್ಟೆ ಆದುಪ್ಪುಂಡು. ಆ ಒಂಜಿ ಪುಣಕುಲು ನೇಲೊಂದುಪ್ಪುನ ರಣಹದ್ದುಲು ಪೂರ ತಿನ್ನೊಂದುಪ್ಪುಂಡು. ಆ ಒಂಜಿ ಆಲದ ಮರಟ್ಟು ಆ ಒಂಜಿ ಕಟ್ಟಡಿ ಭೀಕರನ ಕಟ್ಟಡಿ ಆ ಭೀಕರ ರಣಕಟ್ಟೆ ಆದುಪ್ಪುಂಡು. ಆ ಕಟ್ಟೆ ಪೂರನೆಗ್ಲ ಪೋಡಿಗೆ ಮುಟ್ಟ ಉಂಡು. ಭೀಕರ ರಣಕಟ್ಟೆಯಾದೇ ಪೋಡಿಗೆ ಮುಟ್ಟ ಉಂಡು. ಅಂಡ್ ಅವು ಕಾಲಕ್ರಮೇಣ ಆ ಭೀಕರ ರಣಕಟ್ಟೆನೆ ಇತ್ತದ ಬಿಕರ್ನ ಕಟ್ಟೆಲ್ಲ ಆತಿನ್ನು ಪಂಡಿದು ನಮ್ಮ ಪೆರಿಯಾಕ್ಲು ಪುರ ಪಣಂದುಲ್ಲೇರು ಇತ್ತ ಪಣಂದುಲ್ಲೇರು ಆ ವಿಷಯ ಅಂತ ತೆರಿಪಾಂದುಲ್ಲ. ಈ ತೆರಿಪಾಯಿ ನಡೆದಾಲ ತಪ್ಪು ಇತ್ತನ ಮಾಪ್ ಮನ್ಪಿದೆ ಅಪ್ಪ ನಾನು ಪನ್ನೇನೆ ಅಣ್ಣ ಪಣಂದುಲ್ಲ ಆತೆ ನಮ್ಮ ಇತ್ತದ ಪುರ ಹಿರಿಯಾಕ್ಲು ಪನ್ಪುನ ವಿಷಯನ ಪಣಂದುಲ್ಲ. ಅಂಡ್ ನಮ್ಮ ಈ ಏಪ್ರಿಲ್ 5 ಸಾರತ್ತ 837 ಸ್ವತಂತ್ರದ ತಿಕ್ಕುಲೆಕ್ಕ ಮಂತಿರತ್ತೆ ಆ ಪೆರಿಯಾಕುಲು ಅಕ್ಲೆ ನಮ್ಮ ಈ ನೆನಪು ಮನ್ಪುನ ನಮ್ಮ ಕರ್ತವ್ಯ ಸೊಲ್ಮೆಲು.